ರಿಕ್ಷಾ ಬತ್ತುಂಟು ತೋಜೋಡು ಕಿರಿಂಕ್ತೊಂದು ವಾರ್ನಿಕೆ ಉಂಡು. ಸುಮಾರು ಉಡುಪಿಡ್ದು, ಕಾಸರಗೋಡುಡ್ದು, ಪುತ್ತೂರುಡ್ದು ದಡಿ ಸುವರ್ಣ ಫ್ಯಾಮಿಲಿಗ್ ಎಂಕಲ್ನ ಧರ್ಮಗೊಂಜಿ ನಾಮಕರಣದ ಖರ್ಚು ಉಂಡು ಶೇ ದಿನಾಂಡೆ. ಗುಡ್ ಮಾರ್ನಿಂಗ್. ಗಂಟೆ ಆಜರೆ ಆಂಡ್. ಎಂಕಲ್ನ ಅಂದ ಆಂಡ್ ಅಂಚಿನ ನನ ರೆಡಿ ಆವೊಡು. ಎಂಕ್ಲೆ ಪೋಯರ್ ಉಂಡಿತ್ತೆ, ಒಡೆ ಪೋಪುನೊಂದು ಪಿದಾರ್ದು ಪೂರ ಆಯಿ ಬೊಕ್ಕ ಪನ್ಪೆ. ಓಕೆ, ಇತ್ತೆ 7 ಗಂಟೆಗ್ ರೆಡಿ ಆದಾವೊಡು. ಅರ್ಧ ಗಂಟೆಡ್ ಸಾರಿ ಐರನ್ ಪಾಡ್ದಿತ್ತೆ. ಓಕೆ, ಪಿದಾರ್ದಾಂಡ್. ಇತ್ತೆ ಈತ್ ಬೇಗ ಬಸ್ ಇಜ್ಜಿ. 8 ಗಂಟೆ, 8:15ಕ್ ಕಲಶ ಕಲಶ ಸ್ಟಾರ್ಟ್ ಆತುನು. 8:15ಕ್ ಹೌದಾ? ಅದ ಗೊತ್ತುಜಿ. ದೃಢ ಕಲಶ ಮೈಪೆರೆ, ಅವೇ ಮಲ್ಲ ಕಲಶ. ಅಂಚ ಇತ್ತೆ ಗಂಟೆ 7 ಆತು, 7ಕ್ಕೆ 5 ನಿಮಿಷ ಉಂಡು. ಎಂಕ್ಲೆ ಇತ್ತೆ ಬಸ್ ಇಜ್ಜಿ. ಐಕ್ ರಿಕ್ಷಾನ್ ಪಂತುಂಡು. ಪಿದಾರ್ದು ಪೂರ ಆಂಡ್. ರಿಕ್ಷಾಗ್ ವೇಟಿಂಗ್. ಪಿದಾರ್ದು ಪೂರ ಆತನು. ತುಕಿಡೆ ಬಲೆ ಇಂದುವೇನ ಬೇತೆ ಸೀರೆ ಇಜ್ಜಾ? ಹಾ? ಬಾರ್ಡರ್ ಸೀರೆ ಇಜ್ಜಾ? ಅವು ಅವ. ಅವು ಅದು ಇಂಚಿನ. ಆ ಜಾರಿಕ ದುನ್ನ ಆಪುಂಡಾ? ಇಂದು ಯಾವ? ಸೀರೆ. ಇಂಚ ಪತ್ತುಲೆ ನೀನು. ಸೀರೆ. ಒಂದು ನಮ್ಮ ಬಯ್ಯಾವು ಬನ್ನಾಗ. ಅಂದು. ಬಾರ್ಡರ್ ಸೀರೆ. ಅವು ಜಿನ್ನ ಕಮ್ಮಿ ಪೂರ ಕಿಚ್ಚಾವೆ. ಬಿಡ್ಲೆ. ಇದು ಸೀರೆ ಇಟ್ಟೈತೆ. ಈಗ ಕಲಾಯ ಸೀರೆ ಒಳಗೆ ಎನ್ನ ಸೀರೆ ಕಟ್ಟಿ ಇದೇ. ಇನ್ನು ಪಕ್ಕ ఆయన ಮಗನ ಬೇತೆ ಕೊಣತ್ತು. ಮಂಚು ಮಂಚಂದೆತ್ತಿನ ಸೀರೆ ಅಂಚಿನ ಜಾತ್ರೆ ಅಂಚ ಹಾಕಿ. ಟ್ರೆಡಿಷನಲ್. ಕಿತ್ತಡ. ಸರಿ. ಗಂಟೆ 7 ಆಂಡ್. ರಿಕ್ಷಾದಾರ್ ನನಲ ಬೈಜೆರ್. ಚಿನ್ನ ಬಲ ಪೈಪು ದೆಪ್ಪುಗಯ. ಹಾ, I white shirt ಪಾರ್ದೆ. ಇಂಬೇರು ಗಾರ್ಡನ್ ನೀರು ಪಾರ್ದು ಪೈಪು ಬುಡ್ತೇರು. ಅವು ಸೀರೆ ಸಾರಿ ಉಂತು ಜತ ಏತು ಪಾಡ್ಲಲ್ಲ. ಅವು. ನೀರು ಕೂಡ ಒಯ್ತಾರ ಅಂದ ಆ ಕೊಡಿನ. ಏನು ಅಲ್ಲ, ಸೆರಂಗ್ ಬಂದದುಜಿ. ರಿಕ್ಷಾ ಬತ್ತುಂಟು ತೋಜೋಡು. ಕಿರಿಂಕ್ತೊಂದು ವಾರ್ನಿಕೆ ಉಂಡು. ಪಾಡ್ದೆ ಕುಂಕುಮತೆ ಅದೇ ಪಾಡ್ದೆ, ಕುಂಕುಮ ಪಾಡ್ದೆ. ಊರೆಕ್ಲ ಒಯ್ಕ್ ಕಮ್ಮಿ ಉಂಟು. ಇತ್ತೆ ಮೂಲನ ಪಾರ್ಕಿಂಗ್ ನನ್ನ ಮಧ್ಯಾಹ್ನ ಕೌಲ. ಜನ ಜುಲೈ ಜಾಗ ದಿಗಂಡ ಯಾವ ಮುರಣಿ ಐತಾರೆಂಗುಲ್ ಬಂದಾಗ ಪೂರ ಸೆಟ್ ಅದು ಇಜ್ಜಾಂಡಿ. ನಿಕುಲು ಪೋಪರ ಸುತ್ತು ಬರ್ಪರ. ಯಾನ್ ಅಲ್ಪ ಕಲಶೊಟ್ಟಿಗೆ ಏರುಂತು ಅವ. ನಿಕುಲು ಪೋಲೆ ಅಲ್ಲದೊಟ್ಟಿಗೆ ಪೋಲೆ, ಆಯ್ನೊಟ್ಟಿಗೆನೆ ಪೋಲೆ. ತಕ್ಕ ಹೊಡ್ಚಿ. ಬತ್ತದ ಎಂಗುಲ್ ಚಾಪುರ ಪರಿ ಒಂಜಿ ಸಬ್ಸ್ಕ್ರೈಬರ್ ಎನ್ನ ತಿಕ್ಕೇರು ಎಂಕರ್ನ ಪರಿಚಯ ಇಜ್ಜಿ ಬಟ್ ಆರೆ ನನ್ನ ಪರಿಚಯ ನನ್ನ ಲೆತ್ತದ ಪಿರೋಡು ಬತ್ತು ಬೊಟ್ಟುಡೆಂದು ಪಾತೇರಿಯರು ಅಂಚೆ ಎಂಗುಲ್ ಒಟ್ಟಿಗೆ ಚಾಪುರ ಪರ್ದು ಬತ್ತೀನಿ. ದೇವಸ್ಥಾನ ವಿಸಿಟ್ ಪೂರ ಆಂಡ್ ಉಲಾಯ್ಡ್ ಅಮ್ಮನ ಅಂದ ಆತೇಜಿ ಪೂರ ಆವೊಂದುಂಡು. ಎಂಗುಲ್ ಸಜ್ಜಿಗೆ ಬಜಿಲ್ ಒಂಜಿ ತಿಂದ ಇಷ್ಟ ಇಲ್ಲ ಅಮ್ಮನ ಪ್ರಸಾದ ಬಂದು ಬಾರಿ ಶೋಕುಡು ತಿಂದ. ಅಂಚೆ ಎನ್ನ ಸಬ್ಸ್ಕ್ರೈಬರ್ ಎಂಕೊಂಜಿ ಬಾರಿ ಮೋಕೆಡೊಂಜಿ ರೋಸ್ ಕನೆದೇರು. ಮೇರ ಪುದರ್ ಪನ್ ಪೂಜ್ಯಾನ್ ಬಟ್ ಎಂಕ್ ಏಪಲ ಕಮೆಂಟ್ ಪಾಡುವೇರು ಲವ್ಲಿ ಸಬ್ಸ್ಕ್ರೈಬರ್. ಅಂಚೆನೆ ಮೆರ್ಲಕನೆ ಏರ್ಲ ತಿಕ್ಕಿನಕುಲು ದಯಮಲ್ತದು ಬತ್ತದೇನಡ ಪಾತೆರ್ಲ ಎಂಕ್ಲ ಖುಷಿ ಆಪುಂಡು ನಿಗುಲು ಪಾತೆರ್ನಾಗ. Okay, thank you so much ಇರ್ನ ಈ ಮೋಕೆಗ್. Thank you. Thank you. Thank you. ಮಸ್ತ್ ಖುಷಿ ಆಂಡ್. ಸ್ಮರಿಸಯ್ಯ ರಾಮ ಮಂತ್ರ ನಿನ್ನ ಮರಣ ಭೀತಿಯ ಪರಿಹರಿಸುವ ಮಂತ್ರ. ರಾಮ ರಾಮ ಜಯ ರಾಮ ರಾಮ ಜಯ ರಾಮ ರಾಮ ಜಯ ಶ್ರೀರಾಮ. ರಾಮ ರಾಮ ಜಯ ರಾಮ ರಾಮ ಜಯ ರಾಮ ರಾಮ. ಅದೇ ಎನ್ನ ಎಲ್ಲ ಸಬ್ಸ್ಕ್ರೈಬರ್, ಎನ್ನ ಬಿಟ್ಟಿ ಸಬ್ಸ್ಕ್ರೈಬರ್ ಯಾರೆಪ್ತಾರೆ ಪುತ್ತೂರು ಹಿಡ್ದು ಬೈದರು ಏನನ್ ತೂದು ಲೆತ್ತೇರು. ಅದೇ ಏನನ್ ತೂದು ಲೆತ್ತೇರು ಇನ್ನನ್ನು ಎಲ್ಲ ಸಬ್ಸ್ಕ್ರೈಬರ್. ಅದೇ ಹಾಯ್ ಪಲ್ಲೆ. ಹಾಯ್. ಎಂಗಳು ಪೊಳಲಿಡಲ್ಲ. ಅಜ್ಜ ಐಸ್ ಕ್ರೀಮ್ ತಿನ್ಪನು ಒನಸಾದು ಪೋಂದುಲ್ಲ ಮೆಲ್ಲ ನಾವು ತಿಪ್ಪು ತೂವಲ್ಲ ಐಸ್ ಕ್ರೀಮ್ ತಿನ್ಪಾರು. ಮುರಾಣಿ ಮುರಾಣಿಂದ ಬ್ರಹ್ಮಕಲಶದ ನೆಟ್ಟೆ ಆತೆ ಬಸ್ ಪಾರ್ಕಿಂಗ್ ಇರ್ತೀನಿ. ಈ ಸಲ ಮೂಲೆ ನೀರುಂಡೋಡ ಇಟತ ఒక ಬರಿಯ ಬಲೆ ಕಾರ್ ಬೆಚ್ಚ ಅಪ್ಪಣ ಅಂದ ಅಜ್ಜಿಗ್. ಯಾನ್ ಚಪ್ಪಲ್ ಪಾಡ್ದು ಜಿಂದ ಅಕುಲ್ಲ ಚಪ್ಪಲ್ ಪಾಡ್ದುಜೆ. ವಾ ಬೆಚ್ಚುಂಡು, ಬೆಚ್ಚಾಪುಜೆ ಬೆಚ್ಚಾಪುಜ. ಶ್ಯೆ ನಿಕುಲ್ ಬೊಕ ದಾಯ ಚಪ್ಪಲ್ ಪಾಡದ್ ನೀನಿ. ಯಜಮಾನ್ರು ಬತ್ತಾರೆ ಎಂಗುಲು ಈತ್ನೇಟ ಗಟ್ಟಿ ಜೆತ್ತಿನ ತರವೇ ನಾವು ಇತ್ತು ದೊಂಬುಗು ಬತ್ತದು ನೋಡಮ್ಮ. ಪುಚೆ ಮಾಮ ಪುಚೆ ಮಾಮ ಉಲೈ ಪೋಪನ ಬಾರಿ ದಾನೆ ಅಮರುವ ನಿನ್ನ ಮೇಲ್ ಬರ್ತೇರು. ಎಂಚಿನಂಬೆ ಯಾನು ರಾತ್ರಿ ಎಲ್ಲ ಪೊಳಲಿ ಪೋಯ ಪಂದೇನು ಸಂತೆ ಪೂರ ತಿರ್ಗುದುಜ ಮಧ್ಯಾಹ್ನದ ದೊಂಬು ರಾತ್ರಿ ಪೋಯಿ ಇಂದೆನ್ನು ಮೊಕುಲ. ಪಂಪಾಯಿಲ್ ಮಾಮ ಪಂಪಾಯಿಲ್ ಮಾಮ ಪುಚೆ ಬಂಜಿಗೆ ತಿನ್ ಪುಜಿ. ಅಂದೆಂಗಲ ಪುಚ್ಚೆ ಒಂಜಿ ಬಂಜಿಗೆ ತಿನ್ಪುಜಿ. ವಾ ಪುಚ್ಚೆಲ್ಲ ಪೇರನ್ ಪೇರನ್ ಅರ್ಬು ಕೊಟ್ಟದು ಬರೋದು ಒಂಜಿ ಪುಚ್ಚೆ ಪೇರ್ಲ ಬರ್ಪುಜಿ. ಇಂದು ಬೀರಬಲ್ಲನ ಕತೆ ಎಲ್ಲ ಕಾಂಡು ಅಕ್ಬರ್ ಬೀರಬಲ್ಲ ಒಂಜಿ ಪುಚ್ಚೆ ಕೊಡ್ತೀನಿ. ಏರೇ ಗೊತ್ತು ಈ ಕತೆ ಅಕ್ಬರ್ ಬೀರಬಲ್ಲನ? ಗೊತ್ತಿಜ್ಜಿಂದ ಗೊತ್ತಿದ್ದಿನ ಸ್ವಲ್ಪ ಅಲ್ಲೇ ಕಮೆಂಟ್ ಮಲ್ಪಲೆ ಗೊತ್ತುಂಟು. ಬಾರಿ ಕಾಮಿಡಿ ಸ್ಟೋರಿ ಅಕ್ಬರ್ ಬೀರಬಲ್ಲನ ಪುಚ್ಚೆದ ಕತೆ. ದಾದದೆ ಎಂಚಿನ ಅಂದು ಪುಚ್ಚೆಂದು. ಬಂಜಿ ತಿನ್ಪುಜಿ ಮ್ಯಾವ್ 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 ನೆನ್ನ ಪಿರಾವುಡೆ ಬರ್ಪುಂಡು. ಪೊಳಲಿಗ್ ಪೋಯಿಜ ಪೋಯರ ಮಸ್ತ್ ಆಸೆ ಇತ್ತುಂಡು. ಅಜ್ಜಿಲ ಉಲ್ಲೇರು ಅರ್ ಆರ್ ಕುಲ್ಲು ನಿಕುಲು ಪೋಲೆ ಪಂಡೇರು ಆಂಡಲ ರಾತ್ರಿದ ಪೊರ್ತು ಸಮ ಆಪುಜಿ ಅರೆನ್ ಉಲಾಯಿ ಪಾಡ್ದು ಬೀಗ ಪಾಡ್ದು ಪೋಯರೆ ಬೊಕ ಉಲಾಯಿ ಚಿಲ್ಕ ಪಾಡ್ನಾರೆ ದೆಪ್ಪೆರೆ ಪೂರ ಬಂಗ ಆಪುಂಡು. ಆರ್ ನಿಕುಲು ಪೋಲೆ ಪೋಲೆ ಪಂಡೇರು ಬೊಕ್ಕ ದಾದ ಪಂಡ ಅರೆನ್ ಲೊತೊಂದು ಪೋಲಿ ಪನ್ನಾಗ ಅರೆ ಪಗೆಲುಡ್ಲ ಸುಸ್ತಾದಿಪ್ಪು ಕುಡ ರಾತ್ರೆಲ್ಲ ಸುಸ್ತಾವು ಪ್ರಾಯದಕ್ಲೆ ನೆಚ್ಚದಾಯನ ಮನ್ಪುನು ಅಂಚ ಬೊಕ ಪೋಯಿಜ ಟಿವಿಡ್ ಲೈವ್ ತೂನಗ ಆಸೆ ಆಪುಂಡು. ಇನಿ ಗಂಜೊಂಜಿ ಮಂತೆರ ಪರಪ್ಪ ಅರ್ಜೆಂಟ್ ಇತ್ತೆ ಕಜಿಪು ದಾದ ಒಂದು ಮಂಡೆಗ್ ಪೋಪುಜಿ ಎಂದೇರು ಬೊಲ್ದು ನೀರುಳ್ಳಿ ಕಂದೇರು. ಈ ಬೊಲ್ದು ನೀರುಳ್ಳಿ ಒಂಜಿ ಪೆದ್ಮೆದಿಗ್ ಮರ್ದ್ ಮನ್ಪುವೆರ್ ಎನ್ನ ಪಿಜ್ಜಿ ಎಂಕ್ ಮಂತ್ ಕೊರ್ತೇರು ಐಕ್ ಮಸ್ತ್ ನೀರುಳ್ಳಿ ಬೋಡು ನೀರುಳ್ಳಿದ ಮರ್ದ್ ಐಕ್ ಇಂಚಿನನೆ ಬೊಲ್ದು ನೀರುಳ್ಳಿ ಮಲ್ಪುನು. ಯಾನ್ ಮನ್ಪೊಲಿ ಅಂಡ ಯಾನ್ ಮಂತುದು ಖಾಲಿ ವೀಡಿಯೋಗೋಸ್ಕರ ಮರ್ದ್ ಮಂತ್ ತೋಜ್ಪೋಡು ಬೊಕ್ಕ ಅವೆನ್ ದಕ್ಕೊಡು ಬೊಕ್ಕ ದಾದ ಮನ್ಪುನು ಎಂಕಲ್ನ ಇಲ್ಲಡ್ಲೆ ಇರ್ಲಿಜ್ಜೆರ್ ಫ್ಯಾಮಿಲಿ ಇಡ್ಲೆ ಇರ್ಲಿಜ್ಜೆರ್ ನೆರೆಕರೆಟ್ಲೆ ಇರ್ಲಿಜ್ಜೆರ್ ಪೆದ್ಮೆದಿ. ಬೊಕ್ಕ ಪೆದ್ಮೆದಿ ಮರ್ದಗ್ ನೆಯ್ ಪೂರ ಮಸ್ತ್ ಪಾಡ್ದ್ ಮಂತುದು ವೇಸ್ಟ್ ಮನ್ಪುನು ದಾಯೆಗಂದ್ ಲಾಪುನು ಎಂಕ್. ಎನ್ನ ಎಂಕ್ ಸುಮಾರು ನಮ್ನೆದ ಮರ್ದ್ ಅಡ್ತುದೆರ್ ಮರ್ದ್ ಮಲ್ಪುನು ಪನ್ಪತ ಮರ್ದ್ ಅಡ್ಪುನು ಅಂದ್ ಅನ್ಪುನು. ಎನ್ನ ಪಿಜ್ಜಿ ಅಜ್ಜಿ ಸುಮಾರು ಮರ್ದ್ ಮಂತುದೆರ್ ಎಂಕ್. ಅಂಚ ಐನೆಟ್ ಎಂಕ್ ಬೆರಿ ಬೇನೆಲ ಇಜ್ಜಿ ಬೊಕ್ಕ ಆಯುಷಗು ಕಫ ಅವು ಇಂದು ಪೂರ ದಾಲ ಇಜ್ಜಾಂಡ್. ಇತ್ತೆ ದಾದ ಮನ್ಪುನು ಗೊತ್ತಾಪುಜಿ. ಕಜಿಪು ದಾದಾವಿಯೇ ಕಜಿಪು ಇನಿ ಕಾಣಿಂಚಿ ಗ್ಯಾಸೇ ಪೊತ್ತದಿಜ್ಜಿ ಪಂಡ ಬಯ್ಯ ಮುಟ್ಟ ಗ್ಯಾಸ್ ಪೊತ್ತದಿ ಬಯ್ಯ ಒಂಜಿ ಚಾ ದೀಂಡ ಆತೆ. ಆ ಆ ಕಂಡನ ಕೇನ್ಕ ಪೋಯಿ ಓ ದಾದಾ ಓ ಅಯ್ ದಾದಾ ಅನ್ಪುನು ಐಟಮ್ ದಾದ ಉಂಡು ಪನೀರ್ ಉಂಡ ಗೋಬಿಂಡ ಸುಕೊಂಡ ಪನೀರ್ ಸುಕೊಂಡ ಇಂದು ಉಂಡ ಚಿಲ್ಲಿ ಗೋಬಿ ಚಿಲ್ಲಿ ಇತ್ತಿರಾವು ಹಾಫ್ ಗೋಬಿ ಚಿಲ್ಲಿ ಉಲಾಯಿ ಬಾರಿ ಸೆಕೆ ಪಿದೈ ಕೂಲು ಉಂಡತ ಬೀಸ್ ರೋಡ್ ಪೂರ ಬಾರಿ ಬರ್ಸಗೆ ಮೂಲ್ ಬರ್ಸ ಬೈಜ್ಜಿ ಪುಚ್ಚೊಂಜಿ ಕಂಚ ಕೊಂಜಿಲ ಇಜ್ಜಿ ದಾದ? ಪಲ್ಲಿ ಪೊಕ್ಕಡೆ ಪಲ್ಲಿ ರಾಸಿ ರಾಸಿ ಉಂಡು ಪುಚ್ಚ ಲೆಕ್ಕನತ್ತು ಪಲ್ಲಿಗ್ ಇನಿ ಕರ್ಟನ್ ಮಿತ್ತು ನಾಲುಂಡು ಏಪಲ ರಡ್ಡಿತ್ತಿನಿ ಪುಚ್ಚ ಕಂತಿ ಬೊಕ್ಕ ನಾ ಆ? ಎಲ್ಲಿ ಅತೆ ಅಲ್ಲ ಎಲಿ ಮಾತ್ರ ಪುಚ್ಚೆ ನನಕ್ಕೆ ಪಲ್ಲಿ ಎಲಿಗ ನೋಡ ಅಂದ್ರೆ ಧರ್ಮಗೊಂಜಿ ನಾಮಕರಣದ ಖರ್ಚು ಉಂಡು ಶೇ ದಿನ ಅಂಡೆ ಏಪ ಬಟ್ರ್ ಬಂತೇರು ಬಟ್ರ್ ಬಂತೇರು ಏಪೆ ಆ? ಹಾ ಫೆಬ್ರವರಿ 32ಕ್ಕೆ ಎಂಗಲ್ನ ನಾಮಕರಣ ಮಾತೆರ್ಲ ಬರೋಡು. ಫೆಬ್ರವರಿ 32ಕ್ಕೆ ಫೆಬ್ರವರಿ 30 ದಿನ ಈರೊಂಜಿ ಒಟ್ರಾಸಿ ದಿನ ದೀಪುನು ಕೇನಂದೆ ಬತ್ತೆ ನೀರೆ ಕೊಂಜಿ ಫೋನ್ ಅಲ್ಪರಲ್ಲಿ ಇತ್ತು ದಿನ ಕೇನ್ನಾಗ ಅಂಚ. ಎಂಚ ನೆನಪು ಮಲ್ತೀನಿ ಎಂಜ ನೆನಪು ಮಲ್ತಿತ್ತು ಕಜಿಪು ದಾದಾವಿಯೇ ಕಜಿಪು ದಾದ ಉಂಡು ಪನೀರ್ ಆಫ್ ಉಂಡ ಪನ್ನೀರ್ ಪನ್ನೀರ್ ಚಿಲ್ಲಿ ಉಂಡ ಪನೀರ್ ಕೊಯ್ಕ ಪನೀರ್ ಬಲ ಎಂಕ್ ಪನೀರ್ ಅತ್ತು ಮಶ್ರೂಮ್ ಲಗ ತೋಜಿಟ್ಟು ಅವೇ ಬಮ್ಮ ಮಶ್ರೂಮ್ ಇತ್ತಿನ ಪನೀರ್ ಆಯ್ನಿ. ಓ ಎನ್ನ ಸ್ಟಿಕ್ಕರ್ ಅವು ದಿನೋಲ ಬಟಾಟೆ ತಿಂದಿನ ಬೊಕ ಯಾನ್ ವೀಡಿಯೋ ಶುರು ಮಲ್ಪುನ ಕನ್ನಡಿ ಪೂರ ತೂದು ಬರ್ಪುನ ಏಪ ಎಂಕಂದ ಆಪುಂಡು ಫ್ರೀ ಮೊಬೈಲ್ ಮೊಬೈಲ್ ಬತ್ತುಂದು ವೀಡಿಯೋ ಶುರುವೇ ಮಲ್ಪುನ ಈ ಸ್ಟಿಕ್ಕರ್ ಉಂಡು ಅವು ಉಂಡು ಇಂದು ದಾಲ ತೂಪುಜಾನ್ ಅಂಚ ನನ್ ನೆನಪು ಈ ಅಂತ ಕಜಿಪು ತೂಪ ತಿನ್ಪುನೇತ ಅವು ಅವು ನಾಯಿದನ ಇನಿ ಪೊಳಲಿಡು ಕಡ್ಲೆ ಚೂರ್ನಂಡೆ ಸುಕ್ಕ ಇತ್ತುಂಡು ಸೇಮ್ ಡಿಟ್ಟು ಯಾನ್ ಮುರಾಣಿ ಕಡ್ಲೆ ತೊಂಡೆಕಾಯಿ ಮಲ್ತಿ ಲಕ್ಕನೆ ಟೇಸ್ಟ್ ಇತ್ತುಂಡು. ಅಂಡ ತೊಂಡೆಕಾಯಿ ಅತ್ತು ಚೂರ್ಣ ಗಂಡೆ ಸೂರ್ಣ ಸೂರ್ಣ ತುಣೆ ಸೂರ್ಣ ಗಂಡೆ ದಾದಾ ಕಜಿಪು ಸೂರ್ಣ ಕಂಡೆ. ಓಕೆ ಫೈನಲಿ ಬಟಾಟೆ ಒಂಜಿ ಬಟಾಟೆದ ಒಂಜಿ ರೆಸಿಪಿ ಮನ್ಪುಗ ದಾಂಡ್ ಐಕ್ ಬಟಾಟೆ ಇಂಚ ಉದ್ದ ಉದ್ದ ಕಟ್ ಮಲ್ದಿ ಒಂದೆ ಇಂಚ ಕಡ್ಡಿ ಕಡ್ಡಿ ಏಪಲ ಒಂಜೇಲ ಕಟ್ ಮನ್ಪೆರೆ ಬಲ್ಲಿ ಒಂಜೇಲ ಕಟ್ ಮನ್ಪೆರೆ ಬಲ್ಲಿ. ಇನ್ನೊಂದು ಸಿಂಪಲ್ ದಾಲನಿಕೆ ಇಂಗ್ರೀಡಿಯೆಂಟ್ಸ್ ಜಾಸ್ತಿ ಇಜ್ಜಿ ಸಿಂಪಲ್ ಬೊಕ ಅತ್ತೆ ಟೇಸ್ಟ್ ನಿಕುಲು ಈತ್ ದಿನ ಇಂಚಿನ ಉಪ್ಪುಗರಿ ಮಂತಿಪ್ಪಾಯರು ಬೊಕ್ಕ ನಿಕುಲು ಮನೋಲಿದ ಪನ್ಲಕಾನೆ ಪನ್ವಾರ್ ದಾದ ಪಂಡ ಬೊಕ್ಕ ಯಾನಿತ್ತೆ ನಿಕ್ಲೆ ಹೆಚ್ಚಿನಕ್ಲೆಗ್ ಎನ್ನ ಕುಕ್ಕಿಂಗ್ ಮಸ್ತ್ ಇಷ್ಟ ಆಪುಂಡು ಸಿಂಪಲ್ ಆ್ಯಂಡ್ ಬೊಕ ಈಸಿ ಸಿಂಪಲ್ ಪೂರ ಪನ್ಪರ್ ಐಟ್ ಕೆಲವರ್ ಕೇನುವರು ಮುರಣಿ ಕಡ್ಲೆ ಮನೊಲಿದೆಟ್ ಸುಮಾರು ಜನ ಕೇಂಡರ್ ಕೊತ್ತಂಬರಿ ಪಾಡ್ರೆ ಇಜ್ಜೆ ಧನಿಯಾ ಪಾಡ್ರೆ ಇಜ್ಜೆ ಬೊಕ ಮನೊಲಿದೆಟ್ ರಡ್ಡ್ ಜನ ಪಂಡೆರ್ ತಾರಾಯಿ ಪಾಡೋಡು ಅವು ಪಾಡೋಡು ಪಂದ್ ಅವು ಪೂರ ನಿಕ್ಲೆ ಬೋಡಾಂಡ ಪಾಡ್ಲೆ ಯಾನ್ ಮಲ್ಪುನನೆ ಈ ಟೇಸ್ಟ್ ಸೂಪರ್ ಉಪ್ಪು ನಿಕ್ಲೆ ಪಾಡುನಾಂಡ ಪಾಡೊಲಿ ಯಾನ್ ಪಾಡೊಡ್ಚಿಂದ್ ಪನ್ಪುಜಿ ಬಟ್ ಈ ಟ್ರೆಡಿಷ್ನಲ್ ಟೇಸ್ಟ್ ಬರೋಡಾಂಡ ಇಂದುವೇ ರೈಟ್ ಮೆಥಡ್ ಐಕ್ ಪಾಡ್ರೆ ಬಲ್ಲಿ ಪಂದಿಜ್ಜಿ ಯಾನ್ ಪಾಡುಜಿ ಇಂಕ್ ಇಷ್ಟ ಆಪುಜಿ ಪೂರೆಕ್ಲ ಪೂರ ಸಾಮಾನ್ ಪಾಡ್ದ್ ಮಂತ್ಂಡ ಐಟ್ ಡಿಫ್ರೆಂಟ್ ದಾದ ಉಂಡು ಪೂರ ಕಜಿಪುಲ ಒಂಜೇ ಲೆಕ್ಕ ಆಪುಂಡು ಸೊ ಯಾನ್ ಒಯ್ಕ್ ಒವು ಪಾಡೋಡ ಅವೇನೇ ಪಾಡು ಪೂರೆಕ್ಲ ಪೂರ ಯಾನ್ ಪಾಡುಜಿ ಬೊಕ ನಿಕುಲು ಪಾಡ್ರೆ ಬಲ್ಲಿ ಅಂದ್ ಕೇಂದ್ರಜಿ ಪಾಡೊಲಿ ಬೊಕ ಪಾಡ್ಲೆ ಅಂದ್ ಎಂಕ್ ಪನೊಡ್ಚಿ ದಾಯೆ ಪಂಡ ಯಾನ್ ಇಂಚೆನೆ ಮನ್ಪುನು ಒಂಜಿ ರಡ್ಡ್ ಜನ ಉಲ್ಲೆರ್ ಏಪ ತೂಂಡಲ ಐಕ್ ತಾರಾಯಿ ಪಾಡ್ಲೆ ಐಕ್ ಉಂದು ಪಾಡ್ಲೆ ಐಕ್ ಅವು ಪಾಡ್ಲೆ ಬೆಲ್ಲ ಪಾಡ್ಲೆ ಎಂಕ್ ಬೊಡ್ಚಿ ಅವು ಮಾತ ಯಾನ್ ಪಾಡುಜಿ ನಿಕ್ಲೆಗ್ ಎನ್ನ ರೆಸಿಪಿ ಇಷ್ಟ ಇಜ್ಜ ಮನ್ಪೊಡ್ಚಿ ಅತ್ತ ನಿಕುಲು ಮಲ್ಪುನಾಂಡಲ ನಿಕಲ್ನ ಅವೇನ್ ಬೆಲ್ಲ ನಿಕಲ್ನ ಬೆಲ್ಲ ನಿಕಲ್ನ ತಾರಾಯಿ ಪಾಡುವಾಡ ಪಾಡ್ಲೆ ನಿಕ್ಲೆ ಟೇಸ್ಟ್ ಅವು ಸೋಕು ಬರು ಎಂಕ್ ಅವು ಟೇಸ್ಟ್ ಇಷ್ಟ ಆಪುಜಿ ಎನ್ನ ಟ್ರೆಡಿಷ್ನಲ್ ಟೇಸ್ಟ್ ಇಂಚೆನೆ ಓಕೆ ಯಾನಿತ್ತೆ ಮನ್ಪುನ ತುಲೆ ದಾಲ ಪಾಡ್ರೆ ಇಜ್ಜಿ ನೆಕ್ ಬಟಾಟೆ ನೀರುಳ್ಳಿ ಟೊಮೆಟೊ ಪೂರ ದಾಲ ಇಜ್ಜಿರ ಪಕ್ಕ ಆಪುಂಡು ಟೇಸ್ಟ್ ಆಪುಂಡು ಬೊಕ್ಕ ಏಪಲ ಕಮೆಂಟ್ ಪಾಡ್ನಕುಲು ತಾರಾಯಿ ಪಾಡ್ಲೆ ಬೆಲ್ಲ ಪಾಡ್ಲೆ ಪುಳಿ ಪಾಡ್ಲೆ ಪಂಡಲ ಯಾನ್ ಕೇನ್ವೆ ಇಂದು ಕಮೆಂಟೇ ಪಾಡುಜೆರ್ ಅವು ಪಾಡುದು ಒಂಜಿ ಇಂಚಿನ ಕಮೆಂಟ್ ಐಕ್ ತಾರಾಯಿ ಪಾಡೊಡು ಎಂಕುಲು ತಾರಾಯಿ ಪಾಡುವ ನಿಕುಲು ತಾರಾಯಿ ಪಾಡ್ಲೆ ಈರ್ಲ ತಾರಾಯಿ ಪಾಡ್ಲೆ ಅಂದ್ ತಾರಾಯಿ ಪಾಡ್ದ್ ತೂಲೆ ಟೇಸ್ಟ್ ಆಪುಂಡು ಪಂಡಾಂಡ ಓಕೆ ಐಕ್ ತಾರಾಯಿ ಪಾಡೊಡು ತಾರಾಯಿ ಪಾಡ್ಲೆ ಪಂದ್ ಆರ್ಡರ್ ಕೊರ್ಲಾಕ ಇಪ್ಪುನಕಲ್ನ ಎಂಕಲ ನಿಕಲ್ನ ಕಮೆಂಟ್ಸ್ ಎಂಕ್ ಐಟ್ ಫೀಲ್ ತೋಜುಂಡು ನಿಕಲ್ನ ಫೀಲಿಂಗ್ಸ್ ನಿಕಲ್ನ ಮೋಕೆ ಎಂಕ್ ಆ ಕಮೆಂಟ್ ತೋಜುಂಡು ಕೆಲವೆರ್ನ ಕಮೆಂಟ್ಸ್ ಓದುನಗ ಏತ್ ಖುಷಿ ಆಪುಂಡು ಪಂಡ ಅವು ಕಾಂಟ್ ಎಕ್ಸ್ಪ್ಲೈನ್ ಯಾನ್ ಅಂಚೆನೆ ಕೆಲವೆರ್ನ ಕಮೆಂಟ್ ಓದುನಗ ಕಾರಡ್ದು ಮಿತ್ತ್ ತರೆಗುಟ್ಟ ಬಿ ಪಿ ಬಿ ಪಿ ಬಂದತ್ತು ಬೇಜಾರ್ಲ ಆಪುಂಡು ಆರ್ಡ್ರ್ ಕೊರ್ಲಾಕ ಉಪ್ಪುಂಡು ಐಟ್ ಫೀಲ್ ಮೋಕೆ ದಾಲ ಇಜ್ಜಿ ಬುಡ್ಲೆ ಈ ಮಲ್ತಿನ ಕರ್ಮ ನಿನ್ನ ಐಕ್ ತಾರಾಯಿ ಪಾಡೋಡು ಅಂಚ ಇಪ್ಪುಂಡು ಬಟ್ ಅಂಚ ಪನ್ಪುಜೆರ್ ಐಕ್ ತಾರಾಯಿ ಪಾಡೋಡು ಅಂಚ ಲೈಕ್ that ಒಂಚೂರು ಸೈಕಾಲಜಿ ಗೊತ್ತಾಯಿಲ್ಲ ಅರ್ಥ ಇಲ್ಲ ಆಪುಂಡೆ ಸೈಕಾಲಜಿ ಓವಲಾಜಿ ಓ ಒಂಜಿ ಅಟ ಸಿಂಗ್ ಕಮೆಂಟೆಡ್ ಅರ್ಥ ಆಪುಂಡು ಚೂರು ಚೂರು ನಿಕಲ್ನ ಐಟ್ ಮೋಕೆ ಫೀಲಿಂಗ್ಸ್ ಪೂರ ಅಂಚ ಏಪಲ ಪಾಡ್ನಕ್ಲು ಎಂಕ್ ಏಪಲ ಎಂಕ್ ಅಕ್ಕ ಅಕ್ಕ ಅಂದ್ ಪನ್ಪುನಕುಲು ದಾಲ ಪಂಡಲ ಎಂಕ್ ಅವು ಅಕ್ಲ ಮೋಕೆ ಎಂಕ್ ಅರ್ಥ ಆಪುಂಡು ಯಾನ್ ಪನ್ಪೆ ಓ ಅಂದೆ it's okay ಆವಿಯೇ thank you ಪನ್ಪೆ ಯಾನ್ ಅಂಚಿನ ಕಮೆಂಟಿಗ್ ರಿಪ್ಲೈ ಮನ್ಪುಜಿ ಅಂಚನೆ ಬುಡ್ದು ಬುಡ್ಪೆ ಐಕ್ ಲೈಕ್ ಲಾ ಕೊರ್ಪುಜಿ ಇತ್ತೆ ಅಂದ್ ಮನ್ಪುಗ ಐಕೊಂಜಿ ಬನಲೆದಿ ಉಂದು ಒಂಜಿ 4 ಸ್ಪೂನ್ ಆಯಿಲ್ 4 ಸ್ಪೂನ್ ಪಾಡ್ಯ ಎನ್ನ ಊರಣಿ ದಾದನ ಗೋಬಿ ದಾದನ ಫ್ರೈ ಮಲ್ತಿನ ಎಣ್ಣೆ ಗೋಬಿದ ಪೊಡಿ ಉಂಡು ಚೂರು ಇತ್ತೆಂದೆಕ್ ಒಂಚೂರು ಸಾಸಿವೆ ಸಾಸಿವೆ ಪುಡವಡು ಸಾಸಿವೆ ಪುಡ ರೆಡಿ ಮಲ್ಪುನೆರ್ದ್ ಒಂಚೂರು ಇಂಗುನು ನೀರುಡು ಪಾರ್ದಿ ಇಂಚ ಇಂಗ್ ಕಲಡೊಡು ಇಂಗುದ ನೀರು ಬೋಡು ಇತ್ತೆ ಮೂಲು ಸಾಸಿವೆ ಪುಡಂಡು ಐಕ್ ಇಂಜ ಸ್ಪೂನ್ ಇಂಜಿ ಸ್ಪೂನ್ ಮುಂಚಿದ ಪೊಡಿ ಅಂಚನೆ ಒಂಜಿ 1/4 ಸ್ಪೂನ್ ಮಂಜಲ್ ಇತ್ತೆ ಬೆರಿಕ್ಕೆ ಈ ನಮ್ಮ ಕ್ಲೀನ್ ಮಲ್ತಿನ ಬಟಾಟೆ ಒಂದು ಇದೇನೆ ಫ್ರೈ ಮಾಡ್ತೀವಿ ಬಟಾಟೆ ಒಂಜಿ 2 ನಿಮಿಷ ಮಿಕ್ಸ್ ಆಯಿ ಬೊಕ್ಕ ಈ ನಮ್ಮ ಇಂಗುದ ನೀರು ಒಂಜಿ 2 ಸ್ಪೂನ್ ದಾತ್ ಮೈತಂಡೆ 2 ಸ್ಪೂನ್ ಒಂತೆ ಇಂಗುದಲ್ಲ ಜಿಂಜರ್ತ್ ಇತ್ತೆ ನಮಕ್ ರುಚಿಗೆ ತುಪ್ಪು ಬೋಡು ಆ ತುಪ್ಪು ಪಾಡ್ದು ಮಿಕ್ಸ್ ಮಲ್ತುಂಡು ನಾನ್ ಸ್ಟಿಕ್ ಬಾಜನಾಂಡ ದಾಲಾಪುಜಿ ಕರಂಚುಜಿ ಇಂಚೆನೆ ಬೇಯರೆ ಬುಡೊಲಿ ಬಾಕಿದ ಬಾಜನ ಮಲ್ತಾರಡ ತೂವನೊಡಾಪುಂಡು ಕರಂಚುಂಡ ಪಂದ್ ಇಂದೇನಿತ್ತೆ ಇಂಚೆನೆ ಲೋ ಫ್ಲೇಮ್ಡ್ ಮುಚ್ಚಿದು ಬೇಯರ ದೀಪುನು. ಉಪ್ಪು ಪೂರ ಚೆಕ್ ಮಂತದು ಇಂಚೆನೆ ಬೇಯರ ದೀಪುನು. ಇಂಚೆನೆ ಸ್ಲೋಟು ಸ್ಲೋಟು ನಿಕ್ಲೆಗ್ ಕಂಚು ಅಡಿಪತ್ತು ಪಂದ್ ಆಂಡ ಇಂಚದ ಒಂಜಿ ಅರ್ಧ ಲೋಟೆ ನೀರು ಮೈಂತು ಕೊಡ್ಲೆ ಮೇಲೆಗ್ ಐಕ್ ನೀರು ಮೈಪೊರ್ಚಿ ಕಂಚು ಜವು ಅಟ ಬೇಯ್ಪುಂಡು. ಇಂಚೆನೆ ದಿಂಡ ಯಾನ್ ಇಂಚೆನೆ ದೀತೆ ದಾಲ ಪಾಡ್ರ ನೀರು ಪಾಡ್ದಿಜಿ ಮೇಲೆಗ್. ಇತ್ತೆ ಒಂಜಿ 5 ನಿಮಿಷದ ಬೊಕ್ಕ ತೂನಗ ಚೆಕ್ ಮನ್ಪ್ಲೆ ಬೇಯ್ದಂಡ ಬಂದು ಇಂಚ ತೂಪಾವೆ ತುಲಿ ಬೇಯ್ದಿನಿ ನೀರು ಪಾಡಂದೆ ಬೇಯ್ದನು. ನಲ್ಲಂತ ಎಡ್ಡೆ ಬೇಯೋಣ ನಾನು ಒಂಚೂರು ಕೊಡ್ತಿಂಚೇನೆ ಬುಡ್ನಾಣ್ ನಾನಿತ್ತೆ ನೀರು ಪಾಡಿಯನ ದಾಲ ಪಾಡಿಯನ ಚೂರು ಬೇಯೋಣ ಒಂಜಿ 2 ನಿಮಿಷ. ಮತ್ತೆ 2 ನಿಮಿಷ ಬೊಕ್ಕ ಈತು ಆಯಿಲ್ ತೋಜುನು ನಾನ್ ಸ್ಟಿಕ್ ಆಯಿನೆಟ್ ಬೆಚ್ಚು ಆಯ್ ಬೇಯ್ದಿನಿ ಬೆಚ್ಚು ಮಂಚ ಬೇಯ್ದನು. ನಾರು ನಾರಾದು ಶೋಕಾತು ನಾರು ನಾರು ಉಂಡಂತೆ ಆಯಿಲ್ ಫ್ರೈ అయినట్టు ಹತ್ರ ಬಾ ಶೋಕೊಂಡು ಕೈಟ್ ಆತು ಇಂಚ ತುರಿ ಕಟ್ ಹಾಕು. ಬನಾನಸ್ ಗಂಜಿಗೂ ಸೂಪರ್ ಆಪುಂಡು ಎಂಕ್ಲೆಗಿನಿ ಗಂಜಿ. ಗಂಜಿ ಅರಿತದ ತಂದೆ ತೆಲಿ ಅರಿದುಂಡು ಮನೊಲಿ ಪ್ರೆಸೆಂಟೇಷನ್ ಇಜ್ಜಿ ದಾಸೆಮಿ ಮಾತ್ರ. ಬಟಾಟೆ ನಾರು ನಾರು ಗಂಜಿಲ ಏಕ ನೀರುಳ್ಳಿ ಕಾಯಿ ಪೂರ ಬೋರ್ಡ್ ಉಂದು ಇಜ್ಜಿ ಏ ಶೋಕ ಪೂರ ಒಂಜೇ ಲೆಕ್ಕ ಮಲ್ತುಂಡು ಆದುಂಡು ಟೇಸ್ಟ್. ಎಕ್ಸ್ಟಿನೋಕಿ ಪನ್ಪಾರು ಆ್ಯಂಡ್ ರೆಸಿಪಿ ಈಸಿ ಬಿಸಿನಲ್ಲಿ ದಾಲ ಪಾಡ್ರೆ ಈಸಿಯೇ. ಅರ್ಧಿದ ಚಟ್ನಿ ಮಲ್ಪನೇಟ್ ಇತ್ತೆ ಬೊಕಲಂದು ಮಲ್ತೀನಿ. ಬೇರೆಯವ್ರನ್ನ ಬಲಿ ಉಂಡು ಪೂರ ಪುಚ್ಚೆಗ್ ಮಸ್ತ್ ಜನ ಮಸ್ತ್ ಪುದರ್ ಪಂಡಾರು. ಕೆಲವರು ಪಂಡೇರು ಅಜ್ಜಿ ಉಲೈಲೊತ ಬಂದಿನತ ಅಜ್ಜಿಡನೆ ಪುದರ್ಕೆ ಪನ್ರ ಪನ್ಲೆ ಅಂದ್. ಬೊಕ್ಕ ಕೆಲವರು ಪೂರ ಕೆಲವರು ಪಂಡಾರು ಯಾನ್ ಒಂಜಿ ಏರೈಟ್ ಸೂಜಿ ಇಂದ್ ಪಂಡೇರು. ಸೂಜಿ ಪಂದ್ ಯಾನ್ಲ ಥಿಂಕ್ ಮಲ್ತಿತ್ತೆ ದಾಯ ಪಂಡ ಸೂಜಿ ಪಂದ್ ಒಂಜಿ ಪುಚ್ಚೆ ಇತ್ತು ನನ್ನ ದುಂಬುದ ವೀಡಿಯೋಡ್ ತೂಲೆ. ಐಕ್ ಎಂಚಿನ ಮುದ್ದು ಮುದ್ದಾದ ಬಿನ್ನೆರ್ ಬರ್ರೆ ಉಲ್ಲೇರು ಪನ್ಪುನ ಟೈಟಲ್ ಒಂಜಿ ವೀಡಿಯೋ ಉಂಡು ತುಲೆ ಐಟ್ ಒಂಜಿ ಪುಚ್ಚೆ ಉಂಡು ಸೂಜಿ ಇಂದ್. ಸೊ ಎಂಕ್ಲ ಸೂಜಿ ಪುದರ್ ಮಸ್ತ್ ಇಷ್ಟ ಆದಿತ್ತುಂಡು. ಬೊಕ ಭಾರತಿ ಬಂಗೇರ ಪನ್ಪುನಾರು ಪಿಂಕಿ ದೀರೆ ನಂಡೇರು ಪಿಂಕಿ ಒಂಚೂರು ಮೆಲ್ಲದಿಲೆ ಪಿಂಕಿ ದಿಯರ್ ಎಂಕ್ ಮನಸಿಜ್ಜಿ ಭಾರತಿ ದಾಯ ಪಂಡ ಪಿಂಕಿ ಪನ್ಪುನ ಪುದರ್ಡೆನ ಮಸ್ತ್ ಮೆಮರೀಸ್ ಉಂಡು. ಎನ್ನ ದುಂಬುದೊಂಜಿ ಪುಚ್ಚೆ ಇತ್ತುಂಡು ಪಿಂಕಿ ಪಂದ್ ಮಸ್ತ್ ಇಷ್ಟ ಇತ್ತು ಮಸ್ತ್ ಕೊಂಡಾಟ ಮಂತದಿತ್ತು. ಐಕ್ಯಾನ ಇಯರಿಂಗ್ ಪೂರ ದೀವೊಂದಿತ್ತೆ ಕುಡ ಐಕ್ ಐತ ಕೈಕ್ ಚೈನ್ ಕಟ್ ಮಲ್ತ್ ಪಾಡೊಂದಿತ್ತೆ ಕುಡ ಎನ್ನ ಕಾರ್ದ ಗೆಜ್ಜೆದೊಂಜಿ ಗೆಜ್ಜೆನ ಐತ ನಾಲಿಗ್ ಪಾಡ್ದಿತ್ತೆ ಚೀನ್ ಚೀನ್ ಸೌಂಡ್ ಬರಡ್ ಬಂದು ಅಂಚ ಮಸ್ತ್ ಐಕ್ ದಿನೋಲ ಪೌಡರ್ ಪಾಡ್ನ ಮೈ ಪಾಡ್ನ ಪೂರ ದುಂಬು ಮಸ್ತ್ ಇಂದಿತ್ತು ನೆಂಕ್ ಮೋಕೆ ಇತ್ತು. ನಾವು ಬಾರಿ ಬಾಂಗ ಬತ್ತದ ನರಕ ಬತ್ತದ ಎನ್ನ ಎದುರೇ ಒರೆಂಕು ಒರೆಂಕುದು ಸೈತುಂಡು. ಅಂಚ ಪಿಂಕಿ ಬಂದೆಂಕ್ ಯಾನ್ ಐಕೆ ಪುಚ್ಚೆ ಪೂರ ಸಾಂಕು ನಾನೇ ಬಿಡ್ತೀನಿ ಆ ಪಿಂಕಿ ಸೈತಿ ಬೊಕ ಯಾನ್ ಬೊಕ ವಾ ಪುಚ್ಚೆನ ಸಾಂಕುದು ಜಿಂದುವೆ ಫಸ್ಟ್. ಅಂಚ ಪಿಂಕಿ ಬಂದು ದಿಯರ ಆ ಪುಜ್ಜಿ ಭಾರತಿ ಬಂಗೇರ ಇನ್ನ ಎಂಚಿನ ಎನ್ನ ರಿಪ್ಲೈಗ್ ಕಾಪು ಅಂದ್ ಪಂತಾರು. ಸೊ ಸಾರಿ ಪಿಂಕಿ ಒಂಜಿ ಬೊರ್ಚಿ. ಮನಸಾದು ಬಾಜಂದೆಗದು ಪೂರ ಆಂಡ್ ನನ ಜೆಪ್ಪುನು ಜೆಪ್ಪುನಡ್ದು ಒಂಚೂರು ಪಾತೆರ್ರೆ. ಇಂದತುಲ ಬುರೋಂದಿನ ಈಗ ಹಾಸಿಗೆ ದಾಲ ಪಾಡ್ದಿಜಿ ಲಕ್ ಬೆಡ್ಶೀಟ್ ಪಾಡ್ದಿಜಿ ಲಕ್ ಅಂಚನೆ ಬುರೋಂದೆ ಖಾಲಿ. ಮನ ಬಟಾಟೆದ ಶೋಕಾತನ್ ರೆಸಿಪಿ. ಕೆಲರು ಡೌಟ್ ಇಪ್ಪು ಪುಳಿ ಪಾಡ್ರೆ ಅಕ್ಕ ಅಂದ್ರ ನಿಕ್ಲೆ ಬೋಡಾಂಡ ನಿಕ್ಲು ಪುಳಿ ಪೂರ ಪಾಡ್ಲೆ. ಅಂಡ ಟ್ರೆಡಿಷನಲ್ ಟೇಸ್ಟ್ ಇಂಚೆನೆ. ಬೊಕ್ಕ ದಾದ ಪಂಡ ಪಂಡ ಮನತ್ ಎಂಕ್ ಕೆಲರು ಪನ್ಪೆರ್ ಅವಂಜಿ ಅತ್ತಿ ಅವು ಮಲ್ತ್ ತೂಲೆಕ್ಕ ಅಂದು ಮಲ್ತ್ ತೂಲೆಕ್ಕ ಅಂಚ ಪಾರ್ ತೂಲೆಕ್ಕ ಅವು ಆಂಡ ಖುಷಿ ಆಪುಂಡು ಅಂದೆ ಓಕೆ thanks ಅಂದ್ ಪನ್ಪೆ ಯಾನ್. ಬೊಕ ಎಕಡೆ ಪಂಡೆ ಅದ ಅಂಚ ಬೊಕ ಅವು ದಾಲ ಅಂದೇಟ್ ಅತ್ತ್. ಅಂಚಿನಕ್ಲೆ ಮಾತ್ರ ಒಂಜಿ ರಡ್ಡ್ ಜನ ಮೂಜಿ ಜನ ಉಲ್ಲೆರ್ ಆತೆ. ಬೊಕ ಪೂರೆರ್ಲ ಅತ್ತ್, ಪೂರೆರ್ಲ ಮಸ್ತ್ ಮೋಕೆಡೆ ಪನ್ಪರ್, ಮೋಕೆಡೆ ಕಮೆಂಟ್ ಪಾಡುವರ್. ಎಂಕ್ ಅರ್ಥ ಆಪುಂಡು. ಡೈಲಿ ಕಮೆಂಟ್ ಏನ್ ತೂಪೆ, ಐಟ್ ಪೂರ ಮೋಕೆ ಮೋಕೆಡೆ ಇಪ್ಪುಂಡು. ಅಪ್ರೂಪುಡು ವಾರಡ್ ಒಂಜಿ ರಡ್ಡ್ ಅಂಚ ಉಪ್ಪುಂಡು. ತಾರಾಯಿ ಪಾಡ್ಲೆ ಬೆಲ್ಲ ಪಾಡ್ಲೆ ಅವು ಪಾಡ್ಲೆ ಅಂದ್, ತಾರಾಯಿ ಪಾಡ್ಲೆ ಅಂದ್ ಪಂಡ ಎಂಕ್ ಅರ್ಥ ಆಪುಂಡು. ಆಂಡ ಎಂಕ್ ಆ ಕಮೆಂಟ್ ಎಂಚ ಉಪ್ಪುಂಡು ಪಂದವೆ ನಾನು ಅರ್ಥ ಮಲ್ತೊನ್ವೆ. ಅಂಚನೆಕ್ ಏಪ ನಿಕ್ಲೆ ರಿಪ್ಲೈ ಬರ್ಪುಂಡು ಅಂಚನೆಗೆ ಯಾನ್ ರಿಪ್ಲೈ ಕೊರ್ಪುಜಿ, ಅವು ಬುಡ್ಕೆತ್ತೆ. ಬೀಜದಡಿ ಸುವರ್ಣ ಫ್ಯಾಮಿಲಿಗ್ ಎಂಕಲ್ನ ಸಾಲಿಯನ್ ಫ್ಯಾಮಿಲಿದ ಬಿಗ್ ಹಾಯ್. ಬೊಕ ಅಂಚನೆ ಸುಪ್ರಿ ಹೆಗ್ಡೆ ಅರೆಗ್ ಕ್ಯಾಪ್ಸಿಕಮ್ ಫ್ರೈ ಬಾರಿ ಇಷ್ಟ ಆತನಿಗೆ, ಬಾರಿ ಟೇಸ್ಟ್ ಆತನಿಗೆ. ಬೊಕ ಆರ್ ಡೈಲಿ ಕ್ಯಾಪ್ಸಿಕಮ್ ಮಲ್ಪುಗ ಅಂತ ಆಪುಂಡಿಗೆ. ಬೊಕ್ಕ ಇನಿ ದಾದ ಪಂಡೆನ ಸಬ್ಸ್ಕ್ರೈಬರ್ಸ್ ತಿಕ್ಕಿಯರು ಸುಮಾರು ಜನ ಪೊಳಲಿಡು, ಮಸ್ತ್ ಖುಷಿ ಆಂಡ್. ಕೆಲವೆರ್ ಒಟ್ಟಿಗೆ ಫೋಟೋ ಪೂರ ದೆತ್ತೆರ್, ಕೆಲವೆರ್ ಕೆಲವೆರ್ ಸರಿ ಗುರ್ತ ತಿಕ್ಕಿಜಿ. ಗೊರ ಮೊಬೈಲ್ ತೂಪುನು, ಯೂಟ್ಯೂಬ್ ತೂಪುನಿಗೆ, ಆಯುಷ್ ತೂಪುನಿಗೆ, ಎನನ್ ತೂಪುನಿಗೆ. ಅಂಚ ಬೊಕ ಬೊಕ ನರ್ವಸ್ ಆದ ಆದ್ ಬತ್ತಿ ಈರ್ ಯೂಟ್ಯೂಬರ ಪೂರ ಕೇಂಡೆರ್. ಕೆಲವೆರ್ ಡೈರೆಕ್ಟ್ ಬತ್ತಿದ್ ರಶ್ಮಿ ರಶ್ಮಿ ಅತ್ತೆ ಯಾನ್ ಇರ್ನ ಸಬ್ಸ್ಕ್ರೈಬರ್ ಪೂರ ಪಾತೆರ್. ಸುಮಾರು ಜನ ತಿಕ್ಕಿಯೆರ್. ಯಾನ್ ಒಂಜಿ ಬಾಲೆದೊಟ್ಟಿಗೆ ವಿಡಿಯೋ ಮಲ್ತೆ, ಬೊಕ್ಕ ಒಂಜಿ ಅರ್ನೊಟ್ಟಿಗೆ ಮಲ್ತೆ ತೋಜ್ಪಾಯ ನಿಕ್ಲೆ. ಫಸ್ಟ್ ಬಾಲೆದ ಫ್ಯಾಮಿಲಿ ಇತ್ತೆರ್, ಆ ಬಾಲೆದ ಅಮ್ಮ ಇತ್ತೆರ್, ಅಜ್ಜಿ ಇತ್ತೆರ್, ಬೊಕ್ಕ ಆ ಬಾಲೆದ ಅಕ್ಕ ಇತ್ತೆರ್. ಯಾನ್ ಬಾಲೆದೊಟ್ಟಿಗೆ ಮಾತ್ರ ವಿಡಿಯೋ ಮಲ್ತೆ. ಬೊಕ್ಕ ಸುಮಾರು ಉಡುಪಿಡ್ದು, ಕಾಸರಗೋಡುಡ್ದು, ಪುತ್ತೂರುಡ್ದು, ಬೊಕ್ಕ ಅಲ್ಪ ಎಂಚಿನ ಮಣಿಯೂರು ಇಂಚ ಪೂರ ಪಂಡೆರ್, ಕೆಲವು ಊರು ಪಂಡೆರ್. ಮಸ್ತ್ ಖುಷಿ ಆಂಡ್. ಇಂಚೆನೆ ಯಾನ್ ಒವ್ವೇ ಒಕೇಶನ್ ತಿಕ್ಕ್ಂಡಲ ಎಂಕ್ ಎಂಕ್ ಗುರ್ತ ಇಪ್ಪುಜಿ ನಿಕ್ಲು ಏರ್, ಬಟ್ ನಿಕ್ಲೆ ಗುರ್ತ ಇಪ್ಪುಂಡು. ಬತ್ತುದು ಎನ್ನಡ ಪಾತೆರ್ಪಾಲೆ, ಪಾತೆರಿ ಕೂಡ್ಲೆ ಯಾನ್ ವೀಡಿಯೋ ದೆಪ್ಪೆ ಒಂಜಿ ಎನ್ನೊಡ್ಚಿ ಅಂದ್ ಎಪ್ಪುಜಿ ನಿಕಲ್ನ ಒಪ್ಪಿಗೆ ಇಜ್ಜಿಂಡ. ಅವ್ಲು ಇನಿ ಫೋಟೋ ಪೂರ ಅಕುಲು ಅಕುಲು ದೆಪ್ಪುಗ ದೆಪ್ಪುಗ ಪಂಡೆಟ್ ಯಾನ್ ಅಕಲೊಟ್ಟಿಗೆ ಒಂಜಿ ಎನ್ನ ಮೊಬೈಲ್ ಅಂದ್ ದೆಯ್ದಿಜಿ, ಅಕಲ ಮೊಬೈಲ್ ಪೂರ ದೆಯ್ದೆರ್. ಸುಮಾರು ಫೋಟೋ ದೆಯ್ದೆರ್ ಅಜ್ಜಿನೊಟ್ಟಿಗೆ ಚುನ್ನನೊಟ್ಟಿಗೆ ಎಂಕುಲು ಪೂರ ಉಂತುದು ಪೂರ ಸುಮಾರು ಸುಮಾರು ಫೋಟೋ ದೆಯ್ದೆರ್ ಕೆಲವೆರ್. ಯಾನ್ ದೆಯ್ದಿ ಪಂಡ ಒಂಜಿ ಬಾಲೆದೊಟ್ಟಿಗೆ, ಬೊಕ ಒಂಜಿ ಎಂಕ್ ಫಸ್ಟ್ ತಿಕ್ಕಿಯೆರ್ ಅರ್ನೊಟ್ಟಿಗೆ ಮಾತ್ರ. ಬೊಕ ದಾದ ಅಡೆಗ್ ಆಂಡ್ ಇನಿತ ಹಾಯ್ ಬಾರಿ ತರಬೇನ ಒಂಜಿ ಮಾತ್ರ ಪತ್ತುಜಿ ಪರಡು ಪಂದೆಗಡ್ ಪೋಯೆ ಮರತ್ತುಂಡು. ಯಾನ್ ಇನ್ಯಾನ್ ಪರಿಯೆ ಪಂದ್ ಪರ್ತುಂಡಿತ್ತೆ ಕೂಡ ಆತಂದು ಕೂಡ ಆವೊಂದುಂಡು. ಟೀಮ್ ಮಂಡೆ ಅಲಂಕೊಂದುಂಡು ಪಂಡ ಕೊಡೆ ಜೆಪ್ಪುನಗಲ ಲೇಟ್ ಎಡಿಟ್ ಪೂರ ಅದು ಅಪ್ಲೋಡ್ ಆದೇ ಜೆತ್ತಿನ ಅಪ್ಲೋಡ್ ಆಯಿನೇ ಒಂಚೂರು ಒಂಜಿ ಮೂವಿ ತೂವೊಂದು ಕುಲ್ದಿತ್ತೆ, ಓಲ್ಡ್ ಮೂವಿ. ಅಂಚ ರಡ್ಡ್ ಕಾಲ್ ಮುಟ್ಟ ಆತುಂಡು. ಬೊಕ್ಕ ಕಾಂಡ ಬೇಗ ಲಾಕುದುಂಡು ಅಂಚ. ಓಕೆ, ಇಂಥ ವ್ಲಾಗ್ ನಾನು ಮುಗಿಪುವೆ. ತಿಕ್ಕುದ ನಮ್ಮ ಎಲ್ಲ ಎಲ್ಲದ ಹೊಸ ವೀಡಿಯೋಡು. ಅಡೆ ಮುಟ್ಟ take care, bye bye, love you all. Vlog ಮುಗಿಪ್ಪದು ಜೆತ್ತಿನಲೆಗೆ ನೆನಪಾಂಡೆ ಕಡೆ ಪಂಡ ದಾದನ ನೆನಪು ಮಲ್ತೆ ಮರತ್ತುಂಡು ಪಂಡ ಅವು ದಾದ ಪಂಡ ಚುನ್ನೆಲ ಇಂಬೆರ್ಲ ಎಚ್ಚ ವೀಡಿಯೋಡು ಡ್ಯಾನ್ಸ್ ಮಂತೊಂದಿಪ್ಪೆರ್. ಅವು ಮಸ್ತ್ ಜನಕ್ಕೆ ಖುಷಿ ಆಪುಂಡು, ತೆಲ್ತ್ ಸಾಕಾಪುಂಡು ಪನ್ಪೆರ್. ಆಂಡ ಐಟ್ ಕೆಲವೆರ್ ಓವರ್ ಆ್ಯಕ್ಟಿಂಗ್ ಪನ್ಪೆರ್, ಕೆಲವೆರ್ ಬಾರಿ ಕಮ್ಮಿ. ಇನಿ ನಳಿನಿ ಕೋಟ್ಯಾನ್ ಪನ್ಪುನಾರ್ ಪಂಡೆರ್ ಓವರ್ ಆ್ಯಕ್ಟಿಂಗ್ ಅಂದ್. ಓವರ್ ಆ್ಯಕ್ಟಿಂಗ್ ಅತ್ತ್ ಅವು. ಎನ್ನ ಹಸ್ಬೆಂಡ್ಲ ಎನ್ನ ಆಯುಷುಲ ಅಕುಲು ಇಜ್ಜಿಂಡಲ ಏಪಲ ನಲ್ತೊಂದಿಪ್ಪೆರ್, ಏಪಲ ಡ್ಯಾನ್ಸ್ ಮಲ್ತೊಂದಿಪ್ಪೆರ್. ವೀಡಿಯೋಡು ಮಾತ್ರ ಯಾನ್ ಏಪಲೊರ ಮಾತ್ರ ತೋಜ್ಪಾವುನು. ಅಕುಲು ಮಾತ್ರ ಅತ್ತ್, ಯಾನ್ಲ ಅಕಲ್ನೊಟ್ಟಿಗೆ ನಲಿಪುವೆ, ಯಾನ್ಲ ಡ್ಯಾನ್ಸ್ ಮಲ್ಪುವೆ. ಬಟ್ ಎನ್ನ ಪಿರ್ಕಿ ಡ್ಯಾನ್ಸ್ ಓಡ ಅರ್ಥ ಇಜ್ಜಿ, ಎನ್ನ ಡ್ಯಾನ್ಸ್ ಲಾಟ್ಪೊಟ್ ಡ್ಯಾನ್ಸ್ ಮಲ್ಪುವೆ. ಐಕ್ ಎನ್ನ ಡ್ಯಾನ್ಸ್ ಯಾನ್ ವೀಡಿಯೋಡು ಪಾಡುಜಿ. ನಿಕುಲು ಬೊಕಲಾ ತೆಲಿಪಾರ್. ಬೊಕ ಎಂಕುಲು ಅಂದ ನಾಚಿಗೆ ಆಪುನಿ ಯಾನ್ ಎಂಚಿನ ಪೆರ್ಚಿ ಕಟ್ಟುನದ್ದು ಇಜ್ಜಿಂಡ ಎಂಕುಲು ಐರ್ದ್ ಜಾಸ್ತಿ ನಲಿಪುವ, ಐರ್ದ್ ಜಾಸ್ತಿ ಪೆರ್ಚಿ ಕಟ್ಟುವ. ಸೊ ಓವರ್ ಆ್ಯಕ್ಟಿಂಗ್ ಅತ್ತ್ ನಳಿನಿ ಕೋಟ್ಯಾನ್. ಇರೆಗ್ ಓವರ್ ಆ್ಯಕ್ಟಿಂಗ್ ಅಂದ್ ಆಂಡ ಅವು ಇರ್ನ ಪ್ರಾಬ್ಲಮ್, ಎಂಕಲ್ನ ಅತ್ತ್. ಬೊಕ್ಕ ದಾದ ಪಂಡ ವೀಡಿಯೋಗೋಸ್ಕರ ಅತ್ತವು ಅವು. ಎಂಕುಲು ಐರ್ದ್ ಜಾಸ್ತಿ ಏಪಲ ನಲಿಪುವ. ಈತ್ ಪನಿಯರ ನೆನಪಾಂಡ್ ಇಂಕ್ ಜೆತ್ತಿನಲೆಗ್. ಸೊ ಲಕ್ಕುದು ಪಂಡಿನಿ. ಓಕೆ, ನನ ಮುಗಿಪ್ಪೆ ಮುಗಿಪ್ಪೆ ಮುಗಿಪ್ಪೆ, ಇಡೆಗ್ ಮುಗಿಪುನೆ. ಬೊಕ ಅಕ್ಬರ್ ಬೀರಬಲ್ನ ಕತೆ ಕಡ್ ಪಂಡೆ ಪುಚ್ಚೆದ. ಏರೇ ಗೊತ್ತುಂಡು ಅಕುಲು ಪನ್ಲೆ, ಏರೇ ಗೊತ್ತುಜ್ಜಿ ಗೊತ್ತುಜ್ಜಿಂದು ಪನ್ಲೆ. ಯಾನ್ ಎಲ್ಲದ ಬ್ಲಾಗ್ಡ ಕತೆ ಪನ್ಪೆ. ಬಾರಿ ಬಾರಿ ಎಡ್ಡೆ ಉಂಡು ಅವು ಕತೆ ಅಕ್ಬರ್ ಬೀರ್ಬಲ್ನ. Okay, bye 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 bye. ಪುಚ್ಚದ ಅಕ್ಬರ್ ಬೀರ್ಬಲ್ ಪುಚ್ಚದ. Okay, bye.